ನಮಸ್ಕಾರ ಮಾತೆರೆಗಳ ಪಡಿಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೋಕೆಡ್ ಎತ್ಕೊಳೋದಲ್ಲೇ ಬಂದಲೆ ಇವಾಗ ಇನಿತ್ತ ಒಂಜಿ ನಮ್ಮ ಪ್ರಯತ್ನದಾದ ಬಂಡನಾಂಡ ಬಳ್ಳಿ ಬಂಗಾರದ ಬೇಲೆಡು ತನ್ನ ಕುಲ ಕಸುಬುನು ಮಂತೊಂದಿಪ್ಪುನಂಚಿನ ಒಂಜಿ ವ್ಯಕ್ತಿನೇ ನಿಕ್ಲ ದುಂಬುಗು ಪರಿಚಯ ಮಲ್ಪುನಂಚಿನ ಒಂಜಿ ಪ್ರಯತ್ನ ಮಂತೊಂದಲೆ ಇವಾಗ ಅರ್ ಎಂಚ ಬೇಲೆ ಮಲ್ಪೇರು ಆರ್ನ ಜೀವನ ಶೈಲಿ ದಾದ ನೆತ್ತ ಬಗೆಡ್ ವಾದ ಕೇಂದ್ರ ತೆರಿಯೋನ್ಗ ಆರ್ನ ಬೇಲೆಲ್ನ ಎಂಚ ಅಂದ್ ಬಂದು ತೆರಿಯೋನ್ಗ ವಾ ಇಕ್ಕ ದುಂಬು ಎನ್ನ ಪಡಿಪಿರ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪೇರ ಬಾಕಿ ಪುನಕ್ಲು ಆಯ್ನಾದ್ ಬೇಕಾ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಜನೆ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಆದಿತ್ತು ನಾಡ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಅಂದು ಈ ಮುಖಾಂತರ ತಿರುಪಂದಲೆ ನಮ್ಮ ಪಡಿಪಿರ ಚಾನಲ್ದು ಪಾಡ್ನಂಚಿನ ವಿಡಿಯೋ ನಿಕ್ಲಿಗೆ ಆಯ್ನಾದ್ ಬೇಗ ತಿಕ್ಕೋಡ್ನಾಂಡ ಪಡಿಪಿರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತದು ಐಟ್ ಬೆಲ್ ಐಕಾನ್ ಪ್ರೆಸ್ ಮಲ್ತದು ನೋಟಿಫಿಕೇಶನ್ ಆನ್ ಮಲ್ತದು ಇಲ್ಲಿ ಆಯ್ನಾದ್ ಬೇಗಳು ನಮ್ಮ ಪಾಡ್ನಂಚಿನ ವಿಡಿಯೋ ನಿಕ್ಲಿಗೆ ತಿಕ್ಕುನೊಂದು ಈ ಮುಖಾಂತರ ತಿರುಪಂದಲೆ ಇವಾಗ ಹೋಯಿ ವಿಡಿಯೋ ತಂಚಿ ನಮಸ್ಕಾರ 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 ಅವಾಗ ಯಾನಿ ಪರಿಚಯ ಅಂತ ಬಿದಾರ್ನ ವ್ಯಕ್ತಿ ಬೇರೆ ಭಾಸ್ಕರ ಆಚಾರ್ಯ ಬಂದು ಮೇರ್ನ ಪುದಾರೆ ಅವಾಗ ಎಂಚೋಲಾರ್ ಉಂಡೆಂಚ ಹುಷಾರಿಲ್ಲ ಎಂಚ പോകുന്നുണ്ട് ಬೇಲೆ ಪುರ ಬೇಲೆ ಮತ್ತ ಬಂಗಾರದಂತ ಕಡಿಮೆ ರೇಟ್ ಕಂಡಾವಟ್ಟೆಂದು ಅದು ಬಂಗದ ರೇಟ್ ಕಂಡಾಟ ಬಿಸಿ ಬಂಗಾವಟ್ಟೆ ಇರ್ದು ನಾನು 6075 ಅದ ಗ್ರಾಮಿಗೆ ಹೌದು 6000 ಅಂದು ಕೊಡ 6060 ಒಂದು ಪನೀಟ್ 10 ರೂಪಾಯಿ ಕಮ್ಮಿ ಆಯ್ತು ಮೂರಾಣಿ ಗೊತ್ತೇನು ಶುರುಗೆ ಇದಕ್ಕೆ ಏನಂದ ಇದು ಏತ್ ವರ್ಷ ದಿಂಚಿ ಬೆಲೆ ಬಂದದ ಸಾಧಾರಣ 4 ವರ್ಷ 4 ವರ್ಷ 4 ವರ್ಷ ಅಂತ ಬಂದಾಗ ಇದು ಇತ್ತ ಕೆಲವು ಈ ಮಾರವಾಡಿ ನಕ್ಲು ಸೇಟು ನಕ್ಲು ಪೂರ ಈ ಬೇಲೆಡ್ ಬಿದಾರ್ದು ಅಂದು ಅವಾಗ ಅಕ್ಲೆ ಬತ್ತಿ ಬುಕ್ಕ ಈ ಫೀಲ್ಡ್ ಜತ್ತಿ ಬುಕ್ಕ ಈ ರೀತಿ ತೊಂದರೆ ಆತನ ತೊಂದರೆ ಅಲ್ದಿ ಕೆಲಸ ಅಂತ ಕಮ್ಮಿ ಎಂಕ್ಲೆ ಮಾತ ಮಲ್ಪನಂಚಿನ ಕೆಲಸ ಈ ಸಾಯಿಬೆನ್ ನಕಲ್ ಮತ್ತೆ ಜಾಸ್ತಿ ಮಲ್ಪೇರು ಅಕ್ಲ ಕೆಲಸ ಎಂಕ್ಲೆ ಅಂತ ಕಮ್ಮಿ ಪಂಡ ದುಂಬುರ್ದು ಮಸ್ತ್ ಇರಗೆ ಎಫೆಕ್ಟ್ ಉಂಡು ಉಂಡುಪ್ಪ ಉಂಡು ಅಕ್ಲ ಪುರ ಏತ್ ಕಮ್ಮಿ ವೇಸ್ಟೇಜ್ ಮಜೂರಿಗೆ ಪುರ ಮಲ್ತು ಬರ್ಪೇರು ಅಂದು ಅವಾಗ ಅವು ಅಕ್ಲಿಗೆ ದಲ್ಲ ಭಂಗ ಆಪೋಜಿ ಅಕ್ಲ ದೂರ ಅಕ್ಲಿಗೆ ಎಂತ ಮ್ಯಾನೇಜ್ಮೆಂಟ್ ಮಲ್ಪೇರಿಂದೇ ಗೊತ್ತಾಪುಜಿ ಅಂದತೆ ಅಕ್ಲಿಗೆ ವೇಸ್ಟೇಜ್ ಇಂದು ಮತ್ತೆ ಎಂಕ್ಲ ಪರ್ಪನೆಂಟ್ ಮತ್ತೆ ಕಮ್ಮಿಯೇ ಯಾವುದು ಮಸ್ತ್ ವೇಸ್ಟೇಜ್ ಕಮ್ಮಿ ಅಂದ್ ಅವು ನಮ್ಮ ಈ ಸಾರ್ನದ ಕೆಲಸ ಬರ್ತೀರಿ ಅಂಚನೆ ಬೆತ್ತಲೆಕೊನಿ ಅಕ್ಲ ಮಾತ ಕೆಲ್ಸಗಳ ತೊಂದರೆ ಆದಪ್ಪಣೆ ನಿಕ್ಲಿಗೆ ತೊಂದರೆ ಆದಪ್ಪಣೆ ಎಂಕ್ಲ ಕೆಲಸದ ಅಲ್ಲಂದು ಇದ್ದಿ ಕಮ್ಮಿ ಕಮ್ಮಿ ಒಂದು ಹೋಗಿ ಗೊತ್ತಾಗ್ಲ ಈ ಬಂಗಾಳಿ ಕೆಲಸದ ಮಾತ ಆಪ್ ಫೈನ್ ಎಂಕ್ಲಿಗೆ ಮಾತ ಆಪುಲ್ ನಜ್ಜಿ ಅಡ ಕೆಲವೊಂಜಿ ಬೇಲೆಡೆ ನಮ್ಮ ಊರ್ದ ಕರಿಮಣಿ ಐತೆ ಮಾತ ನಮ್ಮ ಕೆಲಸನೇ ಇದ್ದೆ ನಮ್ಮ ಊರುಡು ಮಲ್ತಲೆಕ್ಕ ವಾ ವಿಷಯ ಎಲ್ಲ ಸರಿ ಬರ್ತಿದ್ವಿ ಈ ಕರಿಮಣಿ ಗಾಂಚಿನ್ ಮಾತ ಮಲ್ಪಿರತ್ತೆ ಅಕ್ಲ ಮಾತ ಮಲ್ಪನ ಒಟ್ಟಾಸಿ ಅಂದ್ರೆ ಅವು ನೇಯ್ಗೆ ಕರೆಕ್ಟ್ ಬರೋಡು ಎಲ್ಲಿ ಅದು ಫಿನಿಶ್ ಅದು ಬರೋಡು ಅಕ್ಲ ಅಂಚ ದೊಂತೆ ಐನ ರಿಂಗ್ ಮಲ್ಲೆ ಬುಕ್ಕಂತ ಎಲ್ಲಿ ಮತ್ತೆ ಇರೇ ಗೊತ್ತಿಪ್ಪು ಅಂಡ ಐನ ಸಂಗತಿ ಅಂಚ ಅಂದೆ ಅವತ್ತೆ ಎಂಕ್ಲ ಈ ಮರತ ಕೆಲಸ ಆಚರಣೆ ಮಲ್ಪಂದ ಈ ಬಯಸಿ ಜಾತಿ ಮಲ್ಪಿರವೆ ಒಂಜಿ ಮಾಡಿದ ಕೆಲಸ ಮಲ್ಪಲೆಕೊನಿ ಒಂಚೂರು ಸೇಪು ಸರಿಪ್ಪ ಅವು ದುಂಬುದಾಗ್ಲ ಪುದರೆ ಉಂಡತೆ ಉಂಡು ಅವು ಏರು ಮನ್ಪುಡವು ಅಕ್ಲ ಮಂತ್ರನೇ ಅವು ಎಂಚ ಪಂಡನ್ನ ಎಂಕ್ಲ ಈ ವಿಶ್ವಕರ್ಮರಿಗಂದ ಈ ಕೆಲಸ ಎಂಕ್ಲೆಗಿಂದು ಬರ್ತನ ಇತ್ತೆ ಮಾತೆರ್ಲ ಮಲ್ಪೇರಿಂದು ಮಾತೆರ್ಲ ಮಲ್ಪೇರು ಆಂಡ ಆ ಒಂಜಿ ನಿಕ್ಲ ಮಲ್ತನ ಫಿನಿಶಿಂಗ್ ಅವು ಎಂಕ್ಲ ಒಂಜಿ ಕೈಟ್ ಬರ್ಪುಂಡು ಅಕ್ಲಿಡ ಅವು ಆಪುಜಿ ಅವು ಜಾತಿಗೆ ಒಂಜಿ ಬರ್ತನ ವಿಶ್ವಕರ್ಮರಿಂದಂಡ ಈ ಮಾಡಿದ ಕೆಲಸ ಶಿಲ್ಪಿ ಆದ ಎಂಕ್ಲೆಗ್ ಪಂಚಲೋಹದ ಕೆಲಸದ ವಿಶ್ವಬ್ರಾಹ್ಮಣರಿಗಿಂದ ಇತ್ತು ನಾವು ಬುಕ್ಕ ಮಾತ ಕಿಶನ್ದಕ್ಲಿ ಬುಕ್ ನಾಯಕಲಿ ಮಾತ ಜಾತಿಲ ಮರತ ಕೆಲಸ ಮಾತೆಲ್ಲ ಮಲ್ಪೇರುತ್ತೆ ಪಂಡ ಮಾತ ಕಲ್ತೇರು ಕಲ್ತದ ಇತ್ತೆ ತುಲೆ ಸಾಯ್ಬೆನ್ನಕ್ಲ ಮಾತ ಇತ್ತೆ ಪೂರ ಕಲ್ತದ ಎಡ್ಡೆ ಕೆಲಸ ಮಲ್ಪೇರು ಎಂಕ್ಲೆಡ್ಲ ಫೈನ್ ಕೆಲಸ ಮಲ್ಪೇರು ವೇಸ್ಟೇಜ್ ಮಜೂರಿ ಮಾತ ಕಮ್ಮಿ ಕೊಂಡ್ರಲ್ಲ ಅಕ್ಲ ಮಲ್ಪೇರು ಅವಾಗ ಇರ್ನ ಪಂಡ ಇರ್ದಾದಿ ರೇವಂಗ ಆತಂದು ಇರ ಪನ್ಪಾರು
ಬಂಗಂದಂದ್ರೆ ಒಂತೆ ಕಡಿಮೆ ಮಾತಾಕ್ಲೇನ ಕಮ್ಮಿ ಇತ್ತೇವೆ ಮಲ್ಪವನಕ್ಲ ಅಂಚನೆ ಎರಡು ಕಮ್ಮಿ ಡಾಪುಂಡು ಕಮ್ಮಿ ಡೆಡ್ಡೆ ಕೆಲಸ ಹಾಪನಕ್ಲನೆ ಕೊಡ್ಪುನೆತ್ತ ಇತ್ತೆ ದೆದೊನ್ನಾಕ್ಲಲ್ಲ ಕಮ್ಮಿ ಇಡ್ತಿಕೊಂಡು ದೆದೊಂದು ಬೇರೆ ಆನ ಯೂಸ್ ಮಂತಿವ ಕೈ ಆಗ್ಲೇ ಆಯ್ನ ಕಟ್ಟಾಪನೆ ಎಂಕಲ ಕೊನ್ನಲ ಅಂಚ ಪಕ್ಕನೆ ಮಲ್ತು ಕೊಡ್ಪುನ ಜನಕ್ಕುಲ್ಲ ಜಾಂದು ನಿಧಾನ ಮಲ್ತು ಕೊಡ್ಪುನ ಎಂಕಲ ಅಂಕಲ್ಲ ಮಾತಾಕ್ಲೇನೆ ಪನ್ಪುನೆತ್ತೆ ಉಂಡು ಉಂಡು ಎಂಕಲ ಫಾಸ್ಟ್ ಹಾಕ್ಲಂತ ಫಾಸ್ಟ್ ಹಾಪುಂಡು ಸುಮಾರು ದಿನ ಬೋಡಿತ್ತುಂಡು ಬೋರ್ಡ್ ಹಾಪುಂಡು ಬೇಲೆ ಐತೆ ಪನ್ಪುನಂಡ ಕೆಲವೊಂಜಿ ಆಚಾರ್ಯಲು ಒಂಜೊಂಜಿ ಬೇಲೆಡ್ ಪುಗಾರ್ತೆ ಅಪ್ಪ ಯಾನ್ ಈರಡಗೆ ಏನಂಡ ಈರು ಒಯ್ತು ಪುಗಾರ್ತೆ ಈರು ಮನ್ಪುನಂಜಿನ ಫೇಮಸ್ ಮಸ್ತ್ ಡಿಮಾಂಡ್ ಬೇಲೆ ಈರು ಎನ್ನಂದ್ರೆ ಏನು ಕಂಪ್ಲೀಟ್ ಮಾತ ಕೆಲಸ ಮಾತ ಮೂಗು ಸೆಟ್ಟಿದ್ದು ಬರ್ತದೆ ಕೈತ ಉಂಗುರ ಒಂಕಿ ಪಟ್ಟಿ ತೆರಿಯಂದಿನ ಜಂಕು ಎನ್ನ ಗುರುಕುಲ ಆತು ಎಡ್ಡೆ ಜನ ಯಾನ್ ಈರ್ನ ಬಗ್ಗೆ ತೆರಿದಿನೆಲ್ಲ ಅಂಚೆನೆ ಬಣ್ಣ ಭಾಸ್ಕರ ಆಚಾರ್ಯರು ಪಂಡಂದಾಂಡ ಆರು ನಮ್ಮ ಬದಿರ್ಕಾಡು ಮಸ್ತ್ ಫೇಮಸ್ ಇದು ಮಸ್ತ್ ಆಚರಣೆಗಳು ಈರ್ ಮಂತ್ರ ಬೇಲೆ ಅದೊಂದು ಪರ್ಫೆಕ್ಟ್ ಯಾನೆ ಮುಲ್ಪಂಚಿನ ಕೆಲಸನೇ ಕಿಕ್ಕಿದ್ದೇನೆ ಏನ್ ಪುತ್ತೂರು ಇತ್ತೇನೆ ಮಾಮೂಲು ಕನ್ಯಾಚಾರ್ಯ ಉದಯ ಜ್ಯುವೆಲ್ಲರ್ಸ್ ಎನ್ನ ಗುರು ಆರು ಇಡೀ ಅನ್ಯಾಚಾರ್ಯ ಅರೆ ಆರೆ ನಲ್ಪ ಏನು 6 ವರ್ಷ ಕಲ್ತಿದ್ದೆ ಆರೆ ನಾನು ಅಲ್ಪ ಬೇಲೆ ಕಲ್ತಂದ ಇಂಡಿಯನ್ ಓಲು ಬೋಲ್ನ ಕೆಲಸ ಮಾಡ್ಕೊಳ್ಳಿ ಅಂಚಿನ ಎಕ್ಸ್ಪೋರ್ಟ್ ಕೆಲಸದಾರ ಎನ್ನ ಗುರುಕುಲ ಎನ್ನ ಅಪ್ಪನ ಮಿಗಿ ಸೋದರ ಸಮ್ಮಲ ಇತ್ತೆಲ್ಲ ಇರು ಪುತ್ತೂರು ಪೋಂಡ ಮಿನ್ನೀರು ಸತ್ಯಸಾಯಿ ಹೋಟೆಲ್ ದೈತೆ ಇರ್ಬೋದಿತ್ತಂಡ ಎನ್ನ ಮರ್ಮೈ ಬದಿ ಎರ್ಕಡು ಉಳ್ಳೇರು ಬರ್ತೀರ ಮನ ನಿಲ್ಲಾಡಿ ಬರ್ತಿತ್ತು ಭಾರಿ ಫೇಮಸ್ ಪಂಡನ್ನ ಇಡೀ ಪುತ್ತೂರು ತಾಲೂಕು ಅಂಚಿತ್ತಿನ ವ್ಯಕ್ತಿ ಅವರನ್ನ ಕಲ್ಸೊಂದಂಡ ಬುಕ್ ಐಕೊಂಜಿ ವಾ ಮಗೆಲೊಂಜಿ ಪನ್ಪುನ ಇತ್ತು ಏನಾರ ಶಿಷ್ಯ ಆದ ಪನ್ಪುನ ಎಂದತ್ತು ಆಂಡ ಆತ್ಕೊಂಜಿ ಕೆಲ್ಸನ್ನು ಎಂಕ ಆರ್ನೊಟ್ಟಿಗೆ ಆತ ಕಷ್ಟೋಡು ಕಲ್ತದ್ದು ಇನ್ನಿಂಕು ಓಲು ಪೋಡ್ಲ ಕೆಲಸ ಒಂಜಿ ಗೊತ್ತಿದ್ದೀನ ಅವ ಮಂತನ ಜನ ಬೇರೆ ಮಿಸ್ಟೇಕ್ ಬೇಲೆಡು ವಾ ಮಗರ್ದೆಲ್ಲ ಪನ್ನಿರ ಸಾಧ್ಯ ಭಾರಿ ಫೈನ್ದ ಕೆಲಸ ಇತ್ತೆಲ್ಲ ಬರ್ಪುಂಡ ದುಂಬುದ ಮಾತುಲೆ ಒಂಜಿ ಲಕ್ಷ್ಮಿ ಬತ್ತದ ಒಂಜಿ ಇದು ಮತ ಪುಟ್ಟುನಿಗೆ ಎತ್ತೋ ದುಂಬು ಒಂಜಿ ಗಜಲಕ್ಷ್ಮಿ ನಡ್ದೆ ಆನೆಗೆ ಮುತ್ತು ಸೆಟ್ ಮಲ್ತದ ಒಂಜಿ ಲಕ್ಷ್ಮಿನ ಮತ ಮಲ್ತಿದ್ರೆ ನಿತ್ಯ ಪಟಸಾನೆ ಪದಕ ಆಯ್ತು ಬಟನ್ ಮುತ್ತು ಮತ ಸೆಟ್ಟಿಂಗ್ ಮಲ್ತದ್ದು ಅಂಚಿನವೇ ಕೆಲಸ ಮುಖ ದುಂಬು ಮತ ಮಹಾರಾಷ್ಟ್ರ ಪೆಂಡೆಂಟ್ ಒಂದು ಕೊಯ್ದು ಗರ್ಗಸದು ಇಂಚಿನ ಮತ್ತೆ ಕೊಯ್ದಿಂದೆ ಮತ್ತೆ ಭಯಂಕರ ಫೇಮಸ್ ಸಾಧಾರಣ ಒಂದು 80ನೇ ಇದ್ದು ಇನಿಕ್ಲ ಮತ್ತೊಂದು ರಾರು ಅರೆ ಗೊತ್ತ 80 ವರ್ಷ ಕರಿ ಭಾರಿ ಫೇಮಸ್ ಸ್ವಲ್ಪ ಕಲ್ತದ್ದು ಎಂಕತೆ ಓಲು ಪೊನ್ನೊಂಜಿ ಕೆಲ್ಸದು ಇತ್ತೆ ಈರಂಜಿ ವರ್ದು ಕೊರ್ದಿಂಚಿನ ಮಲ್ಪಲೆಂದು ಪಂಡಗ ಎಂಕು ಪಕ್ಕ ಮಂಡೆ ಪೋದ ನಿಂಚೆಂಚೆ ಮಲ್ಪೊಡವು ಕಾರಣ ಅವು ಓಡೆ ಮುಟ್ಟಲ್ಲ ಪಣ್ಣ ಭಾರಿ ಭಂಗ ಮಾತ್ರ ಯಾರಿಗೆ ಹೆಚ್ಚಿ ಕೆಲಸ ಮಲ್ತದ ಕೊರಡನ್ನ ಒಂಚೂರು ಮಿಸ್ಟೇಕ್ ಆದ ಅವು ಕರದೇ ಮಲ್ಪು ಬಂಗಾರದ ಸಂಗತಿ ಮಜೂರಿದ ವಿಷಯನೇ ಎತ್ತಾರೆ ಪಾರ್ಟಿಗೆ ಎಡ್ಡೆ ಆಗುದು ಕೊರ್ಪನಕ್ಲೆಗೆ ಎಡ್ಡೆ ಆಗುದು ಅಕ್ಲ ಓಳ್ಳೊಂಜಿ ಎಂಕೊಂಜಿ ಪುದಾ ರಿಮಾರ್ಕ್ ಬರೀರ ಬಲ್ಲಿಂದ ಆತ ಉದ್ದೇಶ ಆತಿ ಇನಿಕ್ಲ ಅಂಚನೆ ದಾರ ಮಲ್ಲ ಇಂಪುರ್ನ ಅನ್ಪುನ ವಿಷಯ ಅಜ್ಜಿ ಅಂಡ ಕೆಲಸದು ಬಾರಿ ಭೀಷ್ಮೆ ವಿವರ್ಪತ್ತುಲ್ಲ ಪಣ್ಣ ಅಂಚ ಕಲ್ತದ್ದು ಆರ್ನ ಪುದಾರ್ಡೆ ಯಾನೆ ಅದೇ ನಿಜವಲ್ಲ ಯಾನೆ ತೀರ್ನ ಪ್ರಕಾರ ಬಂಡತೆ ಈರ್ ಮುಲ್ಪ ಈರ್ನ ಈರು ಮಂತನ ಪೇರಡು ಒವ್ವೇ ಒಂಜಿ ಏನ ಆನ್ಲ ಮುಲ್ಪ ಮಲ್ತನನ್ನ ಅಲ್ಪದ ಒಂಜಿ ವಿಷಯ ಬರ್ತಿಜ್ಜಿ ಎಂಕು ಮೂಲ ಅಂಚಿನ ಕೆಲಸನೇ ತಿಕ್ಕದಿಜ್ಜಿ ಮುಲ್ಪ ಬಜ್ಜರ್ ಕಡೆ ವಿಷಯನೇ ಇಜ್ಜಿ ಮುಲ್ಪ ಮಲ್ಪನಿಂಚ ಉಂಗುರ ಬ್ರಾಸ್ಲೈಟ್ ಈ ತೆತ್ತಂದೆ ಕೆಲಸ ಪುತ್ತೂರ್ದ ಕೆಲಸ ಮತ್ತು ಪುತ್ತೂರು ಒಂದು ಬಂದಾಗ ಬಂಗಾರದ ವಿಷಯ ಫೇಮಸ್ ತುಂಬೆ ಬಂತೇವೆ ಉಗದ ಮುಲ್ಪದ ಸಂಗತಿ ಇದು ಪಂಡ ಸುರುಕೆ ಬಂಡ ಬೇತಗಳು ಪೂರ ಕಲ್ಸದು ಇತ್ತೆ ಮಾತ ಬಾಕಿದಕಲ್ ಮಾತ ಮಲ್ತದನ್ನ ಕೆಲಸ ರೂಪದ್ದಿ ಶೇಪುದ್ದಿ ಆನಿ ಕಾನಿ ಆವುಡು ಇತ್ತೆಗೆ ಇತ್ತೆ ಇನಿ ಕೆಲಸ ಆವುಡು ಎಂತ ಕಾಸು ತಿಕ್ಕೋದು ಆಯ್ನ ಕೆಲಸದ ಅರ್ಜೆಂಟ್ ಮನುಷ್ಯಗೆ ಅತ್ತೆ ಬೋಡಾಯ್ನಿ ಆ ಕೆಲಸ ಲಂಚನೆ ಆನಿ ಕಾನಿ ಕಾಸು ತಿಕ್ಕೋಡು ಆಯ್ನ ಕಾಪೇರೆಜ್ಜಿ ಬೊಳ್ಳಿದ ಬೇಲೆಲ್ಲ ಮರಿಬಲ್ಲೋಡು ಮಂತವರು ಅಂದು ಬೊಳ್ಳಿದೆಲ್ಲ ಮಲ್ಪಂದೆ ಎಂದು ಪೂರ ಬೊಳ್ಳಿದಂದೆ ಬೊಳ್ಳಿ ಹತ್ತಂದಿದ್ದು ಬೊಳ್ಳಿ ಬಂಗಾರ ಬೇತೆ ಪಂಡ ಬೇತೆನೆ ಬೇತೆ ಮಲ್ಪಿದ್ದಾನೆ
ಮಲ್ಪುಜಿ ಅದೇ ಬೊಳ್ಳಿ ಎಲ್ಲೆಲ್ಲಿ ಮಾತ್ರ ಮಲ್ಪುನೆ ಮನ್ಪುನೇತ ಆಚರಣೆಗಳೈತೆ ಪಂಡ ಅಂದ್ ಬೊಳ್ಳಿ ಬಂಗಾರದ ಆಚಾರಿ ಬೇತೆ ಅಂಚಲ ಉಂಡತೆ ಐತ ಉಂಡು ಬಗೆರ್ ಪನ್ಪುನ ಅಂದ್ ಐತೆ ಎಂಕ್ಲಕ್ಲೆತ್ತಿ ನಿಗ್ಲಾಗ್ಲೆ ಪಂಡ ಅವು ಐಕೆ ಕಲ್ಪ ಸುರುಡ್ದು ಬೇತೆನೆ ರೀತಿ ಕಲ್ಪೋಡ ಬೇತೆ ಈ ಶಿಲ್ಪಿಲೇಜ್ ಬೇತೆ ಕಲ್ಪೊಡು ಬೇತೆ ಕಲ್ಪ ಬೇತೆ ಕಲ್ಪೊಡು ಅವು ದೇವರ ಕೆಲಸ ಮಲ್ಪನಾಗ ಐತೆ ಬೇತೆನೆ ಕಲ್ಪೊಡು ಅದ್ರಲ್ಲಿ ಬರ್ಪುನೆ ಪಾರಂಪರ್ಯ ಅದೇ ಐಕೆ ನಮ್ಮ ಕಲ್ಪಲಗ ಎನ್ನ ಕೋರ್ಸು ಇಂಚಿನ ಮರದಾಲೆ ಇದಾನದಿ ಎನ್ನ ಅಪ್ಪನಪ್ಪ ದೇವಸ್ಥಾನದ ಕೆಲಸ ಮಾಡ್ತಾರೆ ಹ್ಮ್. ಐನೆನ್ನ ಅಮ್ಮೇರ್ ಮಲ್ಪಂತಾರೆ ಹ್ಮ್. ಇತ್ತೆ ಅಮ್ಮೇರ್ ಮಲ್ಪಿ ಬುಕ್ಕ ಎಂಕ್ಲಿಗ ಆ ದೇವರನ ಆತ ವಿಷಯದ ಬರ್ತಿದ್ವಿ ಮತ್ತೆ ಮಲ್ಲ ಬೊಟ್ಟಣಿಗೆದ ಕೆಲಸವೇ ದೂಪಡು ಮತ್ತೆ ಪತ್ತದು ಹಾಕದು ಮಲ್ಪಡು ಮೊಗ ಮಲ್ಪಡು ಅವ್ ಮಲ್ಪನಂಡೆನ ದೂಪಡು ಪತ್ತದು ಇಂಚ ಹಾಕಿ ಬುಕ್ಕ ಇಂಚ ತೂಕುದು ಹಾ. ಅಡಿತ ಮೇ ಬುಕ್ಕ ತೂಕುದು ಅವು ಇಂಚ ನಂದಿ ಐಕ್ ಮತ್ತೆ ಅಡ್ಡ ಕಲ್ಪುಡು ಈರು ಪತ್ತನ ಬೇಲೆ ಬೊಳ್ಳಿ ಬಂಗಾರ ಎನ್ನ ಬೊಳ್ಳಿ ಬಂಗಾರ ಮಾತ್ರ ಎಂತ ಮತ್ತೆ ಬೊಲೆ ಬೇರೆ 4 ವರ್ಷ ಆನಂದ ಪಂಡ 4 4 ವರ್ಷ ಜೀವನ ಎಂತ ಪೋನು ಜೀವನ ಹೆಂಗ್ ವ್ಯಕ್ತಿದು ಏನ್ ಬಂಗಾರ ಕೆಲಸ ಮಾಡ್ತಿದ್ರೆ ಇಂಕ ದಾಳ ತೊಂದರೆ ಆಗ್ತದೆ ಏನ್ ಏಪ ಬಂಗಾರ ಮುಟ್ಟದೆ ನನ್ನ ಏನ್ ತೊಂದನೆ ಕ್ಲಾಸ್ ಕಲ್ತದೆ ಶುರು ಮಲ್ತದೆ ಹ್ಮ್. ಐದು ಬುಕ್ಕ ಇನಿ ಮುಟ್ಟಲ್ಲ ಇಂಕ ಬೆಂದಿದೇ ಮಲ್ತದೆ ದಾಳ ಜೀವಿತ ಒಂದ್ ಇಲ್ಲು ಕಟ್ಟಿಯ ಇಂಚಿಪ ಒಂದ್ ಸರ್ತಿ ಪುತ್ತದ ಬ್ಯಾಂಕರ್ ಲೋಸಾನೆ ನನ್ನ ಗ್ರಾಚಾರಡು ಬುಕ್ಕ ಬರ್ತದೆ ಎನ್ನು ಒಂದ್ ಇಲ್ಲು ಮಲ್ತೆ ಎಲ್ಲೆ ಮಟ್ಟದ ಬುಕ್ಕ ಜೋಕ್ಲೇನ್ ಮದುವೆ ಅಂತ ಕೊರಿಯೆ ಪೂರ ನೆಟ್ಟೆ ಬೆಂದಿದೆ ಎಲ್ಲೆ ಮಗಳೇನು ಕೊರ್ತೆ ಒಂದ್ 2 ವರ್ಷ ಆಂಡು ಏತು ಜೋಕ್ಲಿ ರೆಡ್ ಪೊನ್ ಜೋಕ್ಲು ಮಾಡ್ತಾರೆ ರೆಡ್ ಎಲ್ಲ ಮದುವೆ ಅಂತ ಕೊರಿಯೆ ಅಂಚಾದು ಅಂತ ಸಾಲ ಉಂಡು ಆಂಡೆಲ್ಲ ದುಂಬು ದಿನ ಮಾತ ತೀರ್ತು ಇಷ್ಟದೊಂದು ಎಲ್ಲಿಗೆ ಸಾಲ ಉಂಡು ಅಂತ ಅದೇ ಕೆಲಸ ಉಂಡು ಜೀವನಗೂ ದಾಳ ತೊಂದರೆ ಆಗ್ತದೆ ದಾಳ ತೊಂದರೆ ಇದ್ದಿ ಸರೀತೆ ಮಲ್ತನಾಗಿ ನಿಕ್ಕಲ ತೊಂದರೆ ನಿಷ್ಠೆ ಬೋಡು ವಿಶ್ವಾಸ ಬೋಡು ಯಾಕೆ ಬಂಗಾರ ಎಂಕ್ಲೈತೆ ಎಂಚ ಮಲ್ತಕೊಂಡ್ರೆ ನಿಗ್ದೆತೋ ಪೋರು ಹೊರಕು ಆ ಒಂಜಿ ತಿಂಗಳು ಜಡುಲಾಗಿ ಗೊತ್ತಾವ ಅಂಚೆ ಮಲ್ಪೆರ ಬಲ್ಲಿ 10 ಜನ ತೆದ್ರೆ ನಮ್ಮ ಬಂಗಾರ ಮೋಸದ್ದೀನು ಹೆಂಗಿರ ನಿಷ್ಠನ ಮನೆ ಒಂದೇನಪ್ಪ ಅದಕ್ಕೆ ಹೆಚ್ಚಿನ ಮಾತ್ರ ಆಚರಣೆಗಳು ಬಂಗಾರ ಪಂಡ ಫಸ್ಟ್ ಉಳಾಯಿ ಪಾಡ್ಬೇರು ಅವು ಅಂದ ನಿಜ ಅವು ಪಾಡ್ಬೇರಿಂದ ಪಂಡನ್ನ ಆಯ್ತು ದುಂಬು ಮಾತ ವೇಸ್ಟೇಜ್ ತೇಮನಿಪ್ಪುನ ಮತ್ತು ಎಂತಾರೆ ಅಪ್ಪಗೊಂತೆ ಬಂಗಾರ ಚೂರು ವೇಸ್ಟೇಜ್ ಮತ್ತೆ ಜಾಸ್ತಿ ತಿಕ್ಕೊಂಡಿರ್ತಂತೆ ನೈನೋ ಸಿಕ್ಕಾಯ್ಬೇಕದ ಸಾಧ್ಯ ನಿಜ್ಜಿ ಅವು ಕರೆಕ್ಟ್ ಮಲ್ಪಂಡ ಇಂಕ್ಲ ಪುತ್ತೂರುಡು ಮಾತ ಅಂಚಿನ ಕೆಲಸ ನಿಜ್ಜನ್ ಕ್ಲಿಯರ್ ಏಪ ಮಲ್ತನಲ್ಲ ಎಂಕ್ಲಿನ ಒಂಜಿ ನಂಬರ್ ಉಂಡು ಐಕ್ಲಿ ಐನು ಪಾಡ್ದು ಬಿಡ್ತೇವೆ ಅವು ಒಂಜಿ 5 ವರ್ಷ 30 ವರ್ಷ ಮುಟ್ಟಲ್ಲ ಐನು ಆ ಬುಕ್ ತೂದು ಲೆತ್ತದಕ್ಕೆ ಅಂಚಿನ ಬುಕ್ಕನ್ನ ಮನಸ್ಸಿದ ನರಮನೆಗೆ ಹಾಲ್ ಮಲ್ಪಡಿಸಿನ ಇಂಚೆಲ್ಲ ನಂಕಂಚಿನ ಬೊಡ್ಚಿ ನಮ್ಮ ಅಂಚ ಮಲ್ತದ ಬೊಡ್ಚಿ ನಂಗೆ ನಿತ್ಯ 10 ರೂಪಾಯಿ 10 ರೂಪಾಯಿ ಚಿಕ್ಕನ ಯಾವ ನಂದಿದೆ ಚಿಕ್ಕನ ತೃಪ್ತಿಲ್ಲ ಅವು ನಂಗೆ ಫಲಫುಲ್ಲ ಖಂಡಿತ ಅದಲ್ಲ 10 ರೂಪಾಯಿ ತಿಕ್ಕಲ್ಲ 10 ರೂಪಾಯಿ ಒಂಜಿ ನಾವು ಬೇಲೆ ಖಂಡಿತ ನಮ್ಮ ತುಲೆನ ನಮ್ಮ ಮಲ್ತಿನ ಮಿಸ್ಟೇಡ್ ಬೇಲೆ ಮಲ್ತಿನ ದಿತ್ತಂದ ನಂಗೆ 5 ರೂಪಾಯಿ ಚಿಕ್ಕನ 40 ರೂಪಾಯಿಲ ನಮ್ಮ ಉಪಯೋಗ ತಿಕ್ಕು ನಮ್ಮ ಮನಸ್ಸಿಗೆ ಅಂದು ಮಲ್ತ ಡೋಂಗಿ ಮಲ್ತನುಂಡತನ ನಮ್ಮ ಆತ್ಮ ಪಂದಂದೇ ಇಪ್ಪುಂಡು ಏನಾಗಿ ಡೋಂಗಿ ಮಲ್ತಂದೇ ಪನ್ಪು ಜಮ್ಮುಲು ಅವು ಮಲ್ಪಿಯರ್ನೇ ತೃಪ್ತಿ ಪುಜಿ ಒರಾಯ್ ಪೂಂಡ ಯಾವ 200 ರೂಪಾಯಿ ಕೊರ್ಕೊಂಡ್ ಒಂದು ಮನಸ್ಸಿಗೆ ತೆರ ಬಲ್ಲಿ ಅಕ್ಲೆ ಬುಕ್ಕೊಲ್ಲ ಬುಕ್ಕಜ್ ಗಡಿ ತೋಜಲ್ಲ ఆయన ಬಂಗಾರ ಒಂಜಿ ತೊಂದರೆ ಇದ್ದಿಂದ ಬತ್ತಂಡ ಯಾವ ಅಜ್ಜರಿಯನ್ನ 100 ರೂಪಾಯಿ ಹೆಚ್ಚಳ ಮೇಲೆ ಮಲ್ಲ ಸಂಗತಿ ಬಂಗಾರ ಡೊಂಜಿ ಏ ಪೊತ್ತುಲ 916 ಅನ್ನ 916 ಬೋರ್ಡು ದುಮ್ಮು ಮಾತ ಒಂದು 916 ಇದ್ದಂಡವೆ ಬುಕ್ಕ ಬಂಗಾರ ಮಲ್ದ ಬೇಲೆ ಅದೆಲ್ಲ ಒಂದು ಚೂರು ಡಿಫರೆನ್ಸ್ ಬರೆಯರ ಬಲ್ಲಿ ಈ 916 ಬರ್ತದೆ 8 ವರ್ಷ ಆಗುತ್ತೆ 916 ಬರ್ತದೆ ಒಂದು 10-15 ಆಚೆ ಐದು ಬುಕ್ ಕಂಪ್ಲೀಟ್ ಬಂಗಾರದ ಏರಿಗಳ ವ್ಯತ್ಯಾಸ ಮಾಡ್ತೀರ ದುಮ್ಮು ಮತ್ತೆ ಎಂತ ಗೊತ್ತುಂಡ ಎಂಕ್ಲು ಎಲ್ಲಿರ್ತನಂಗ ಒಂಜಿ ಬಂಗಾರ ಕೊರಿಯರ್ನ ಐನೇ ಮೆಲ್ತ್ ಮಲ್ತ ಹಿಂಗ್ ಮಲ್ತ ಒರ ಮಲ್ತದ ಆಯ್ ಬುಕ್ ಇರ್ ಬುಕ್ ಹೊರ ಕೊಡ್ತಾರ ಐನೇ ಮೆಲ್ತ್ ಮಲ್ತದ ಅವು ಬಂಗಾರ ಪಿತ್ತಲೇನೋ ಬಂಗಾರ ಅಂತ ಗೊತ್ತಾಗ ಅವು ಪಾಟ್ಲೆ ಪನ್ವೀರ್ ಎಂತ ತೊಂದರೆ ಇದ್ದಿ ಮಾರ ಐ ಮಲ್ಪು ಒಂದು ಮಾತ್ರ ಈ 916 ಬರ್ತಿ ಬುಕ್ ಅಂಚಿನ ಬಂಗಾರದ ಬೆಲೆ ಎಂಕ್ಲ ಇತ್ತೆ ಕೊರ್ನಲ್ಲ ಎಂಕ್ಲ ಮಲ್ಪಿದ್ಯೋ ಈ 916 ಬಂಗಾರ ಮಸ್ತ್ ಮೆತ್ತನ ಅವು ಒಂದು ನಮ್ಮೊಂದು ಉಂಡತ್ತ ಸೀಸ ಉಂಡತ್ತ ಸೀಸ ಗೊತ್ತುಂಡದನ್ನೇ ಅವೇ ರೀತಿ అయితే ಒಂಜಿ ಗ್ರಾಮ್ ಸಾಧಾರಣ 70 ಮಿಲಿ ಆತ 916 70 ಮಿಲಿ ಅದ ಒಂಜಿ ಗ್ರಾಮ್ ದುಂಬು ನಮ್ಮ ಒಂಜಿ ಗ್ರಾಮ್ ಒಂಜಿ 10 ಗ್ರಾಮ್ ಒಂಜಿ ಪಾಡ ಇರ್ತದೆ 10 ಗ್ರಾಮ್ ಒಂಜಿ ಕಾಪರ್
ಕಾಪರ್ ಬೋರ್ಡ್ ಒಂಜಿ ಪರ್ಸೆಂಟ್ 1 ಗ್ರಾಮ್ 10 ಗ್ರಾಮ್ 1 ಗ್ರಾಮ್ ಒಂಜಿ ಗ್ರಾಮ್ ಇತ್ತೆ 70 ಮಿಲಿಯದ ಅನ್ನ 916 ಅವು ಆತ್ ಸ್ಮೂತ್ ಎತ್ತೆ ಪ್ಯೂರ್ ಬಂಗಾರದಂಡ ತುಲೆ ಅವು ಇಂಚ ನಮ್ಮ ಸರಿಗೆ ನಿಂಚ 10 ಇಂಚ ಮಲ್ತನ ಉದ್ದ ಬರು ಆ ಟೆಂಪರ್ ಬಡತೆ ಆತು ಒಂಜಿ ಗ್ರಾಮ್ ಸಾಧಾರಣ 30 ಕಿಲೋಮೀಟರ್ ಒಯ್ಪೇರ ಆಪುಂಡು ಮುಪ್ಪು ಹೀಟು ಬಲ್ಯಪ್ಪ ಬಲ್ಲಿ ಒಂಜಿ ಗ್ರಾಮ್ ಏತನ ಒಂಜಿ ಗ್ರಾಮ್ ಹೆಚ್ಚಿಗೆ ಅಂತ ಒಂಜಿ 5 ಫೀಟ್ ಹೋಯ್ತಿರಲಿ ಅದು ಅವು ಪಾತ್ರ ಬಲ್ಯಪ್ಪ ಅವು ಆತ ಸ್ಮೂತ್ ಅವತ್ತೆ ಎಂಕ್ಲೆನ ಈ ಹೋಯ್ತು ಒಂಜಿ ಉಂಟು ಐತೆ ಈ ಪೂಜಾಲ ಹಿಡಿದು ಸಪುರ ಬಲ್ಯತ್ತು ಆ ಚಾನಲ್ ಮುಲ್ಪದ ಆಡಗೆತ್ತನಾಗ 1 ಗ್ರಾಮ್ ಬೊಕ್ಕ ವೈಟ್ ಜಾಸ್ತಿ ಬಂಗಾರ ಬುಲ್ಲಿ 1 ಗ್ರಾಮ್ ಅನ್ನ ಗಟ್ಟಿ ಮಲ್ಲೆ ತೋಜು ಇದು ಎಲ್ಲಿ ಅಂದು ವೈಟ್ ಜಾಸ್ತಿ ಬೇಲೆಗೆ ಬನ್ನಾಗ ಏತು ಬರ್ತಾವ ಕಾಂಡೇನ ಒಂಬರೆ ಕೊಡ್ಪೆ ರಾತ್ರಿ ಏಳರೆಗೂ ಹೋಗ್ತೈತೆ ಕೊರೋನಾ ಬತ್ತಿ ಉಕ್ಕು ಅಂತ ಬೇಗ ಹೋಗ್ತೀನಿ ಕೊರೋನಾ ಬಂದಾಗ ಕೊರೋನಾದ ಬುಕ್ಕ ಇದಕ್ಕೆ ಬೇಲೆ ಕಂಪ್ಲೀಟ್ ನಮ್ ಮಾತೆರೆಗಳ ಡೌನ್ ಅಂದ್ರೆ ವ್ಯಾಪಾರ ನಿಜ್ಜಿ ದುಂಬದಲ್ಲೆಕೋ ಇದ್ದೇ ಇಜ್ಜಿ ಕೊರೋನಾಡು ಬತ್ತನ ಕಷ್ಟದಲ್ಲೆಕೋ ನೀ ಇನಿಕ್ಲ ಸರಿ ಆಗ್ತಿದ್ದಿ ವ್ಯಾಪಾರ ನಿಜವಾಯಿನ ಹೆಚ್ಚಿನ ಏರೆಗ್ಲ ವಾವ್ ಎತ್ತು ಹೋಯ್ತು ವ್ಯಾಪಾರ ಅಂಚನೆ ಬಂಗಾರ ಬುಕ್ಕ ಏರೆಗ್ಲ ಅಗತ್ಯ ಇದ್ದಾನೆ ಬಂಜಿಗೆ ತಿಂಡಿ ಬುಕ್ಕ ಬಂಗಾರ ಮಾತಾಯಿ ಬುಕ್ಕ ಅಂದಪ್ಪ ಬದುಕೋಡು ನಂಗೆ ಬಾಕಿದ ತುಲೆ ಈ ಕುಂಟು ಒಂದು ಪೂರ ಅರಿಯಿಂದ ಮತ್ತೆ ಅಗತ್ಯ ಉಂಡತ್ತ ಅಂದು ಪೂರ ಆಯಿ ಬುಕ್ಕತ್ತ ಬಂಗಾರ ನಮ್ಮ ಹೆಚ್ಚಿಗೆ ಕಾಸಿತ್ತನ ಮಾತ್ರ ಅರ್ಥಂಡ ಏರೆ ಬೋಡನೆ ಇನ್ನಿತರ ರೇಟ್ ಏರೆ ಜೊತೆ ತೀರಿ ಇರೆ 4 ವರ್ಷ ಮಾಡ್ಯಾರ 4 ವರ್ಷ ಮುಲ್ಪನೆ ಇತ್ತರ ಏನ್ ಪುತ್ತೂರ್ದು ಬರ್ತದೆ 13 ವರ್ಷ ಒಟ್ಟು 4 ವರ್ಷ ಮೂಲ 12 ವರ್ಷ ಐಕದಂಬು ಪುತ್ತೂರ್ಡು ಇತ್ತೆ ಇತ್ತೆ ಇರು ಬೇಲೆ ಮೂಲ ಮಾತ್ರ ಇಲ್ಲಲ್ಲ ಅಪ್ಪು ಜಪ್ಪ ಇತ್ತೆ ಪೋದು ಅಂಚ ಇಲ್ಲಲ್ ಪೋತ ಅನ್ನನೆ ರಾತ್ರಿ ಅಪ್ಪಲಕ್ಕ ಬುಕ್ಕ ಸಾಲ ಇಲ್ಲಲ್ಲ ಅದೇ ಮುಲ್ಪನೆ ಐನತ್ತು ಕೆಲಸ ಮಲ್ತು ಹೋಗ್ತು ಕಾಂಡೆ ಏತು ಗಂಟೆ ಕಾಂಡೆ ಏನ್ ಬೇಗ ಲಕ್ಕ 5 ಗಂಟೆ ಲಕ್ಕ ದೇವ ಕಾರ್ಯ ದೇವ ಕಾರ್ಯ ಮಾತಾಡಿ ಇಂಕ್ಲ ನಿತ್ಯ ಕರ್ಮದ ಪೂಜೆ ಮಾತಂಡು ಮಾತಾಡಿ ಬರ್ತನ ಬರ್ದಾನ ಕೊರ್ತಾಪುಂಡು ಅಂಚ ಅಪಗ ನಮ್ಮ ಕಡೆಕ್ ಬಂದ್ಪನೆ ಎಂಕ್ಲ ಪಡಿಪಿರೆ ಬಂದು ಯೂಟ್ಯೂಬ್ ಚಾನಲ್ ಪುದರ್ ಪಡಿಪಿರೆ ಈ ಚಾನಲ್ ತೂದು ಏರಾಂಡಲ ಇರ್ನ ಬೇಲೆಗೆ ಬರ್ತೇರ್ನ ಅಕ್ಲೆ ಒಂಜಿ ರಿಯಾಯಿತಿ ಕೊರ್ವಾರ ಅವು ಕೊರಳಿ ಅವು ಈರೇನಂಜಿ ಪಾತ್ರಿಂಚ ಬರ್ತಾರತ್ತ ಎಂಕ್ ಲೆಕ್ಕದ ಮಾತೆ ಎಂದೆ ಪನಿ ಜಾಸ್ತಿ ದಾಲ ಎಲ್ಲೆ ಮಟ್ಟದ ಬಂದುಲೆ ನಮ್ಮ ಭಾಸ್ಕರ ಆಚಾರ್ಯ ಅಂದ ಪುದರ್ ಮೇರೆ ಬದಿರ್ಕದ ಹೃದಯ ಭಾಗ ಅಂದೇ ಬರೋಳಿತೆ ಮಾರ್ಜಿನ್ ಫ್ರೀದ ಕೈತಲ್ಲ ಮಾರ್ಜಿನ್ ಫ್ರೀದ ಕೈತಾರ ಜ್ಯುವೆಲ್ಲದ ಪುದರ್ ಸ್ವರ್ಣ ಜ್ಯುವೆಲ್ಲರಿ ವರ್ಕ್ ಶಾಪ್ ಬಂದು ಬೇರ್ನ ವರ್ಕ್ ಶಾಪ್ ದ ಪುದರ್ ಬತ್ತರ್ ನಾಂಡ ಬೇರೆ ನಮ್ಮ ತೂದು ನಿಕ್ಲೆಗ್ ದಾಲ ಬೇಲೆ ಇತ್ತು ಅರೆ ಕೊರೋಳಿ ಅರೆ ರಿಯಾಯಿತಿ ದರ್ಡ್ ಮನ್ಪೆ ಅಂದ್ರೆ ನಿಕ್ಲೆ ಎದುರಿತ ಪಂಡೇರಿ ಅಂತ ಈ ಮುಖಾಂತರ ತೆರಿಪ ಒಂದಲ್ಲ ಅವ ಎಂಕ್ಲ ಈರ್ನಂಚಿನ ವ್ಯಕ್ತಿಲು ಅದಿಪ್ಪು ಅತ್ತಂದ ಕೆಲವೊಂದು ಜಾಗಿಲ ಅದಿಪ್ಪು ಇಂಚ ಪೂರ ಪೋದು ಪರಿಚಯವನ್ನ ಬೇಲೆ ಅಪ್ಪ ಎಂಕ್ಲ ಬಗ್ಗೆ ಪಡಿಪೆರದ ಬಗ್ಗೆ ಪನ್ಪುಂದ ಇತ್ತೆ ಮತ್ತೆ ವಿಷಯಕ್ಕೆ ಬರ್ತಿದ್ದಾರೆ ಅಂತ ಪನ್ಪೇನು ಎಂಕ್ಲ ಒಂಜಿ ಅಭಿಪ್ರಾಯ ಅಭಿಪ್ರಾಯ ಅಂದ್ರೆ ಎನ್ನ ಮಿತ್ತೊಂದು ಪ್ರೀತಿ ಬರ್ತದೆ ಎರಡು ಒಂದು ವಿಷಯ ಕೇಂದ್ರ ಈತ ಮಾತ್ರ ಮಲ್ತೇರಿ ಅಕ್ಲೆಗೆ ತುಂಬಾ ನಮಸ್ಕಾರ ಬುಕ್ಕ ನಂಜಿ ಪ್ರೀತಿರು ಬರ್ತೇರಿ ಆಚೆ ಬುಕ್ಕ ಎಂಕಿಚ್ಚಿ ವಿಷಯ ಪಾತಿರೋದು ಅಲ್ಲ ಗೊತ್ತಿದ್ವಿ ಅಂದಪ್ಪ ಅಂದೆ ಅಯ್ಯೋ ಐನ್ ಮತ್ತೆ ಕೈ ಕೊಡಲಿ ಎನ್ನ ಬಾಕಿಲು ಬರ್ತದೆ ಎನ್ನ ಈ ಜಾಗ ನಿಕ್ಕುಲ್ಲದು ನಿಕ್ಕಲು ಪಾತಿರ್ನಾಗ ಏನು ಪಾತಿರ್ನ ವ್ಯಕ್ತಿ ಮಸ್ತ್ ಖುಷಿ ಆತೇನೆ ದೇವರ ಒಂಜಿ ಆಯುಷ್ಯಲ್ಲ ಭಕ್ತಿ ಇಲ್ಲ ಒಂಜಿ ಕೆಲಸ ಇತ್ತಿನ ಕೆಲಸ ಬಲ್ತಂಡ ಯಾವ ಎಂಟು ಅದನ್ನ ಅಜ್ಜಿ ಕೊಡ್ಸ ಕರೀಂದಿ ತೂನ ಗೊತ್ತಾಪುಜೀರೆ ಕಾಣೆ ಲಕ್ಕುನ ವಿಷಯ ಬಂದ ಬಂದುಲೆ ಎಂಕ್ ನೆಕುದು ಮುಂಜಾನೆ ಇಂಟರ್ವ್ಯೂ ಅಂತ ಆ ವ್ಯಕ್ತಿಲ ಬಂದಿನ 5 ಗಂಟೆಗೆ ಲಕ್ಕು ಅವ ಆ ಲಕ್ಕುನ ವ್ಯಕ್ತಿ ನಿಕ್ಲನ
ಅವಂಜಿ ಪ್ರಾಯದಂದು ಗೊತ್ತಾಗ್ತದೆ. ನಾನಪ್ಪಡಿ ದೇವಸ್ಥಾನ ಮುಟ್ಟ ವಾಕಿಂಗ್ ಮಲ್ಪೇನೆ ಕಾಂಡೆ ಬುಕ್ಕ ಕಾಂಡೆ ಜಿಂಜೆ ಪೊರ್ತನ ಜನಕ್ಕುಲು ಇರ್ತದೆ ಐಕಲ್ದು ಬೇಗ ಲಕ್ಕದು ಅವರ ಪೋದು ಬರ್ತದೆ ವಾಕಿಂಗ್ ಪೋದು ಮಸ್ತ್ ಒಂಜಿ ಕುಸಿತ ವಿಚಾರ ಅಂದಪ್ಪ ಮಾತೆಲ್ಲ ಮನ್ಕೊಳ ಆಯ್ನಂಚಿನೆ ಆಯ್ನಾತ್ ಬೇಗ ಲಕ್ಕುಡು 5 ಗಂಟೆಗೆ ಲಕ್ಕದು ನಿಕ್ಲ ದೈನಂದಿನ ಕೆಲಸ ಮಂತಾರ ಖಂಡಿತವಾದ ಬಾರಿ ಉಲ್ಲಾಸಂದ ಕಾಂಡೆ ಲಕ್ಕಂಡ ನಮ್ಮ ಹೆಣ್ಮನೆಗೆ ಲಕ್ಕಂಡ ಅಂಗಡಿ ಪೋಯೋ ಬಿಟ್ಟು ನಿಂಚದು ಅದೇ ನಮ್ಮ ಹೆಣ್ಮನೆ ಗಂಟೆ ಆಯ್ರ ಕಾಪು ಅಷ್ಟು ಬೇಗ ಲಕ್ಕ ಅವಜಿ ಖುಷಿಯೇ ಬೇರೆ ಖುಷಿಯೇ ಬೇರೆ ಆ ಬುಲ್ಪುದಂಜಿ ಕಾಂಡೆದಂಜಿ ಇಂದುಲ ಒಂಜಿ ವಾತಾವರಣ ತೂನಗನೆ ನಂಗೆ ಒಂಜಿ ದೇವಸ್ಥಾನ ಈ ಗಂಟೆ ಬಿಟ್ಟು ಭಜನೆ ಮಾತಾನಾಗ ಒಂಜಿ ಮನಸ್ಸೇ ತೃಪ್ತಿ ಆಗ್ತದೆ. ಮಸ್ತ್ ಖುಷಿ ಅಂಡೆ ಕುಲ ಕಸುಬುದೇನೆ ಪರಿಚಯ ಮಂತ್ ಕೊರಿಯಾರೆ ಮಸ್ತ್ ಸೊಲ್ಮೆಲು ದೇವರ ಇದು ಕಮ್ಮಿ ಅನ್ಬಿಡೋದ ಕಮ್ಮಿ ಗುಣವತ್ತ ವಿಷಯ ಕಾಡ್ಕಂದೆ ಅವು ಒಂದು ಪೊಲೀಸ್ ಅನ್ಕೊಂಡೆ ಶೈನಿಂಗ್ ಅನ್ಪಣ ಒಂದು ಶೈನಿಂಗ್ ಅನ್ಬೇಡ ರನ್ ಅನ್ಪಡ ಗೊತ್ತು ವರ್ಷಿ ಹಾಂ ಒಂದು ಆತ ಡ್ರಮ್ ಪಾಲಿಶ್ ಪಾಲಿಶ್ ಮಿಷನ್ ಬಂದುಲೆಂದು ಒಂದೇ ಜನಕ್ಕೆ ಪಾಡುನೇನಾ ಹಾಂ ಹಾಂ ಸ್ಯಾಂಪಲ್ ಅಂದ್ರೆ ಪಾಡ್ತಾನೆ ಹಾಂ ಹಾಂ ತುಂಬ ಜನ ಅಂದಿರಡ ಒಂದು ಕರೆಂಟ್ 500 ಕರೆಂಟ್ ಕಲೆಕ್ಷನ್ ಅದ ಬರ್ಚಿ ಬರ್ಚಿ ಬಂದಲೆ ಅವಾಗ ಇನಿ ನಮ್ಮ ಬೊಳ್ಳಿ ಬಂಗಾರದ ಬೇರೆಡು ಕುಲ ಕಸುಬನ್ನು ಮಲ್ದೊಂದಿಪ್ಪು ನಂಜಿನ ಭಾಸ್ಕರಾಚಾರ್ಯ ಮೇರನ್ನ ಜೀವನ ಶೈಲಿ ಅಂಚನೆ ಬೇಲೆದ ಬಗ್ಗೆ ನಮ್ಮ ತೂವೊಂದು ಬತ್ತ ಅವಾಗ ಈ ವಿಡಿಯೋ ಇನ್ನು ಮಂದು ನಂಜಿನ ವಿಡಿಯೋ ನಿಗಲೆ ಮಾತ್ರ ಇಲ್ಲ ಇಷ್ಟ ಆದಿಪ್ಪುಂದು ಎನ್ನುವೆ ಒಂಜಿ ಲೈಕ್ ಉಪ್ಪಡು ಅಂಚಿನ ವಿಡಿಯೋನು ಆಯ್ನಾತ್ ಶೇರ್ ಮನ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪೇರ ಬಾಕಿ ಪುನಕ್ಲಿ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ತೊಂದುಪ್ಲಿ ಮಾತ್ರ ಇಲ್ಲ ಈ ವಿಡಿಯೋನ ನಿಕ್ಲು ಶೇರ್ ಮನ್ಪ್ಲೇಂದು ಕೇನೊಂದುಲ್ಲೆ ಆಯ್ನಾತ್ ಬೇಗ ನನೊಂಜಿ ವಿಡಿಯೋದೊಟ್ಟಿಗೆ ನಿಕ್ಲ ದುಂಬುತಿಕ್ವೆ ಸೊಲ್ಮೇಲು